ತೆಲಿಪಾಲೆ. Only. ಬಲೆ ತೆಲಿಪಾಲೆ. What comedy. ಮಾತೆರೆಗ್ಲ ಸೊಲ್ಮೆಲು ಪುಟ್ಟು ನಾವು ಸೈಪಿನವು ಬೆರ್ಮೆರ ಬರವು ಒಂದು ಪನ್ಪೇರು. ಪುಟ್ಟು ಸಾವುದ ನಡುತ ಬದುಕು ನಮ್ಮ ಕೈಟುಂಡು ಬಂದಲೆ ಆ ಬದುಕನ್ನು ಎಂಚ ಬದುಕುವ ಪನ್ಪಿನವು ಅವು ನಂಕು ಬಿಡ್ತಿನ ಸಂಗತಿ. ವಿಶೇಷವಾದ ಪ್ರತಿಯೊಂಜಿ ನರಮನೆಯ ಬದುಕಿಡ್ಲ ಒಂಜತ್ತು ಒಂಜಿ ಪೊರ್ತುಡು ಬೇನೆ ಬೆಸರು ಸೀಕು ಸಂಕಟದ ಅಂಚಿತ್ತಿನ ಕಷ್ಟ ನಷ್ಟಲು ಬರ್ಪುಣು. ಅಂಚಿತ್ತಿನ ಪೊರ್ತುಡು ಕಡೆ ಕಣ್ಣುಡು ಕೊಡಿದುಕ್ಕ ಬಿಡ್ದು ಎತೆತ್ತಂದು ಕೋಡಿಡು ಬರುಣ ಕೋಂಟುಡು ಬರುಣಂದಾಂಡ ಬದುಕು ನಡಪವರೆ ಸಾಧ್ಯ ಪುಜಿ. ಏತೆ ಕಷ್ಟ ಬರಡು ನಷ್ಟ ಬರಡು ಅವಿನ ಧೈರ್ಯೋಡಿ ಎದುರಿಸಾವಡು ಪನ್ಪಿನ ಒಂಜಿ ಚಲನು ಚದಿನ ಪತೊಂದು ದುಂಬೊತ್ತುಂಡ ಮಾತ್ರ ಗೆಲ್ಮನದ ಸಾಧಿತುವರ ಸಾಧ್ಯ ಪುಡು ಪಂದ ಪನೊಂದು. ಅಂಚಿತ್ತಿನ ಪೊರ್ತುಡು ಬೇನೆ ಬೆಸರಾನಗ ಒಂಜಾತ್ ಕುಸಾಲ್ ನಡತಿನಂದಾಂಡ ಆ ಬೇಂಕೆಡು ಬೇಯ್ತು ಪೋತಿನ ಅಂಚಿತ್ತಿನ ಉಡಲಿಗೆ ಒಂಜಾತ್ ತಲ್ಮನ ತಿಕ್ಕೊಂಡು ಪನ್ಪಿನಲ ಆತೆ ಸತ್ಯದ ಪಾತ್ರ. ಅಂಚಿತ್ತಿನ ನಮ್ಮ ತುಳುನಾಡದ ಒಂಜಾತ್ ಕುಸಾಲ್ದ ಕಲಾವಿದರನ್ನು ವೇದಿಕೆ ಕನ್ನೋಡು ಇಡೀ ತುಳುನಾಡಿಗೆ ತುಳುವೆರೆಗೆ ಅಂಚಿತ್ತಿನ ತೆಲಿಕೆದ ಒಸರು ಬರ್ಸೋನು ಬೂರಾವುಡು ಪನ್ಪಿನ ದಿಟ್ಟಿಂದು ಒಂದು 7 ವರ್ಷದ ದುಂಬು ವಿಜಯನಾಥ ವಿಠಲ್ ಶೆಟ್ಟರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಡಿನ ಚಿತ್ತಿನ ಕನನೆ ಆ ಒಂಜಿ ಬಲೆ ತೆಲಿಪಾಲೆ ಪನ್ಪಿನ ಕುಸಾಲ್ದ ಬಂದಿನಿ ಕನಗ ಕನ ನಿಜಾತನು 7 ಕಾಲ ಕರೆದು 7ನೇ ಐಸಿರದ ಎಗ್ಗೆಡು ನಮ್ಮವಲ್ಲ ಬಂದಿಲ್ಲ. ಈ 7ನೇ ಎಸೆಲ್ಗೆ ಮಲ್ಲ ಮಟ್ಟದ ಸಾಕಾರ ಕೊಡ್ತೀನಿ ಏರಿಂದ ಬಂಡ ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ನೆತ್ತ ತರೆ ಬರು ಪಣ್ಣ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲಿ ತೆಲಿಪಲೆ ಕುಸಲ್ದ ಬಂತ ಎಸ್ ಎಲ್ ಎಲ್ ಅಂಚನೆ ಬಲದಿಂಜ ದಿನಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಸಂತೋಷ್ ಟೂಸ್ಟರ್ ರೈಸ್ ಅಂಚನೆ Sun premium refined sunflower oil ಅಂಚನೆ ಮರ್ಗಿಳು ಸುಮಾರು ಜಂತ ಸಹಕಾರ ಉಂಡು. ಅರುಣ ಮಸಾಲಾ ಗೋಕಾಫ್ ಸಿರಪ್ ಅಂಚನೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ಮಕ್ಕಳ ಮಾತ ಸಾಕರು ಈ ಪೊರ್ತುಡ್ಲ ನೆರವೇರಿಕೆ ಮಲ್ತಂದು ಅಕ್ಕಲಿಗೆ ಸೊಲ್ಮೆನ್ ಪನ್ನೊಂದು ಬಂದ್ರೆ ಆ ಕೇರಿದ ಸುತ್ತದ ಕಡೀರ ಸಂಚಿ ನಿತ್ಯ ಸುರು ಮಲ್ತಂದುಲ ಬಂಧುಲೆ. ಈ ಒಂಜಿ ಲೇಸಿಡ್ ಪುಗಾರ್ತದ ಕೂಟದ ಕುಲ್ ತನ್ಕುಲ ಕುಸಲ್ದ ಚಾತುರ್ಪುನ ಮೆರಪರಲ್ಲ ರಕಲ ಚಾತುರ್ಪುದ ದುನ್ನ ಬನ್ನ ಏತು ಗಟ್ಟಿ ಗಿಡುಪು ಏತುಂಡು ಪನ್ಪಿನೇನು ಲತ್ತದು ತೂಕುದು ಅಜತ್ತದು ಪೆಜಿದು ತೀರ್ಪುಗರೆ ಮೂರ್ತಾ ತೆರಕೂಟದ ಇನ್ನು ಗುರುಕರ್ಲ ನಿಂಚಿತನು ವಿಜಯನಾಥ ವಿಠಲ್ ಶೆಟ್ಟರ್ ಅಂಚನೆ ಡಾಕ್ಟರ್ ಶಿವಶರಣ ಶೆಟ್ಟರ್ ಒಟ್ಟುಗು ಇಡೀ ಸಂಗೀತ ಲೋಕನೆ ஒரு ಒಲಗು ಪಿರತುರ್ಗು ತೂಪಲಕ ಮಲ್ದಿನ ಚಿತ್ತಿನ ಅತ್ತಂದಂಡ ತುಳು ಕನ್ನಡ ಸಿನಿಮಾ ಲೋಕಗೊಂಜಿ ಪೊಸತೊಂಜಿ ದೇಕಿನ ಕೊಡ್ತಿನ ಚಿತ್ತಿನ ನಮ್ಮ ಪೆರ್ಮೆದ ತುಳುವೆ ಗುರು ಕಿರಣ್ ನಮ್ಮೊಟ್ಟುಗುಲಿರು ಮೂಜಿ ಜನಲ ನಿಕಲ ಮಾತಿನ ಪ್ರಬಂಧ ಮೋಕೆದ ಉಡಾಡ ಆರ್ತಿ ಪಿರ್ತಿಡು ಎದು ಕೊನೊಂದೊಲ್ಲೆ ಇನ್ನಿತ್ತೈ ಅಕಿರಿದು ಸುತ್ತದ ಕಡೀರ ಸಂಚಿಗೆ ಲೇಸನು ಸುರು ಮಲ್ತೊಂದುಲ್ಲ ಬರೊಂದುಲ್ಲೆ ಪುಗಾರ್ತದ ಕೂಟ ಕಲಾಶ್ರೀ ಕುಡ್ಲ ಸಂಗತಿ ದಾದ ಅಂದ ಬಂಡ ಒಂಜಿ ಮಧ್ಯಮೆದ ಮೆಹಂದಿ ಇಂದು ನಮ್ಮ ಪನ್ಪ. ಇನಿ ಕನಗ ಬೆತೆ ಬೆತೆ ಪುದರ್ಡುಂಡು ಬೆತೆ ಬೆತೆ ಪುದರ್ಡು ಅವೇನು ಲೆಪ್ಪು ನಂಚಿತಿನ ಕಾಲೋಡು ನಮ್ಮವಲ್ಲ. ಅಂಡ್ ದುಂಬುಡು ಮದಿಮೆ ಮೆಹಂದಿ ಎಂಚ ಎತ್ತಿನ ಪನ್ಪಿನೇನು ಜನಪದದ ತುಳು ಬದುಕು ಇಂಚ ಪೊರ್ಲುನು ಬಡೆದು ಕೊರ್ಪುನು ಬಂದಲೆ. ಪೊಣ್ಣ ಕೊಡಿರ್ದು ಆಣ ಕೊಡಿರ್ದು ದಿಬ್ಬನ ಎಂಚ ಬರ್ಪುಂಡು ಪನ್ಪಿನೆಲ್ಲ ಅವು ಇಂಚ ಬರ್ಪುಂಡು. ಲತ್ತು ಪಿಂಗಾರದ ಅರಿ ಕುರ್ತು ಬಂದಂಗೆ ಪೊಣ್ಣ ಕೋಡಿರ್ದು ದಿಬ್ಬನ ಬತ್ತಿಂಡು ಪಿಜಿನ ದಾರದ ಲೆಕ್ಕ ಆಣ ಕೋಡಿದ ದಿಬ್ಬನ ಕೂಡುಂಡು. ಪಯಣದ ಬೆಡಿ ಸೊನ್ನೆದ ಕೊಂಬು ಕಿಲೆಂಜಿದ ರಾಗ ಗುರ್ಬಿಲ ನಾಟಕ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ದೂದು ದೊಂಬೆರ ಆಟ ಆ ದಿಬ್ಬಣಗು ಪೊರ್ಲು ದಿಂಜಾಂಡು. ಕಾರುಗೆ ನೀರು ಬತ್ತಿಂಡು ಆರತಿ ಬೆಳಗೀರು ದಿಬ್ಬಣ ದೊಂಪ ಪೊಗ್ಗುಂಡು. ದಾರೆ ದುಂಬ ವನಸು ದುಂಬ ಕೇಂಡೇರು ವನಸು ಬಲ್ಮನಾಂಡು ಬೊಳ್ಳಿ ಏರಿದು ಬೊಲ್ಕಿರಾನಗ ಬೊಳ್ಳಿರಿ ಮಾನಿಗ ಪಕ್ಕಿ ಸರಿದನಿ ಕೊರ್ನಗ ಪೊಣ್ಣನು ದಾರದ ಮಂಟಮೇಡು ಕುಲ್ಲಾಯರು ಕೈಮುಟ್ಟು ಕೈದಾರೆ ಮೇಯ್ಮುಟ್ಟು ಮೇಯ್ದೇಸೆ ಆಂಡು ಐದು ಬಕ್ಕ ಪೊಣ್ಣನು ಮದ್ಮೇಲ ಮಂಟಮರ್ದು ತಿರ್ತು ಜಪಡಾದು ಪೊಣ್ಣು ಒಚ್ಚಿದು ಕೊರಿಯರು ಪಂದು ಬಾರಿ ಪೊರ್ಲುಡು ನಮ್ಮ ತುಳು ಬದುಕದ ಮದುಮೆ ಎಂಚ ನಡ್ತೊಂದಿತ್ತಿನ ಪನ್ಪಿನ ಮೊಡೆತು ಕೊರ್ಪುನು ನಮ್ಮ ತುಳುತ್ತ ಜನಪದದ ಬದುಕದ ಸಾಲುಲು ಬಂದುಲೆ. ಇನಿಕನಗ ಮದ್ಮೆ ಎಂಚ ಆ ಒಂದುಂಡು ಐಟ್ಲ ಮದ್ಮೆರ್ದು ಧೂಮು ನಡಪನ ಚಿತ್ತಿನ ಆ ಮದ್ರಿಂಗಿ ಮೆಹಂದಿ ಪನ್ಪಿನ ಆ ಒಂಜಿ ಕಾರ್ಯಕ್ರಮ ಎಂಚ ಉಂಡು ಉಂದೇನ ತಿರುಪನ್ ಒಟ್ಟು ಐಟ್ ಕುಸಲ್ ಎಂಚ ಕಂಡ್ರೆ ಸಾಧ್ಯ ಉಂಡು ಕಂಡ್ರೆ ಒಲ್ಲೆರು ಕಲಾಶ್ರೀ ಕೊಡ್ಲ ಎದು ಕನಗ ತಾಟಿದ ಒಟ್ಟು. అతల వితల శూర మరువై మగ తీర ఉగురుడు నెలకీర కులశేఖర. ಮುಲ್ಪ ಸೇರ್ದಿನ ಮಾತ ಕಲಾಭಿಮಾನಿಲೆಲ್ಲ ಮೋಕೆಡಿ ಎದುಕೊನ್ವೆ ಈತ ಪೋರ್ತ ನಿಕ್ಲೆನ್ ಪೂರ ಪಪ್ಪರ ಪರ ತಂಡದಕುಲು ಮನರಂಜನೆ ಮಂತೆರು. ನನ್ನ ದುಮ್ಮುಗು ನಾಡದ ಪಂಚವರ್ಣದ ಪಂಚೋಡಿ ಮನ್ನೆಡು ಅವ್ವೇತೋ ನಾಗತಂಬಿಲ ಕೋಲ ನೇಮ ಮದ್ಮೆ ಮುಂಜಿ ಆಪುಂಡು. ಅನ್ಸೆತ್ತಿನ ಕಾರ್ಯಕ್ರಮಡು ಒಂಜಾಯಿನ ಮದ್ರೆಂಗಿ ಕಾರ್ಯಕ್ರಮ ಮೂಲು ನಡಪೆರಂಡು. ಇನಿಯನ್ನ ದೋಸ್ತಿನ ಮದ್ರೆಂಗಿದ ಕಾರ್ಯಕ್ರಮ ಅವನ ಮಾನವನ ಬೇಲೆ ಎಂಕು ದಿಕ್ಕದಣ್ಣ ಅನ್ಸಣ್ಣ ಮದ್ರೆಂಗಿ ಪಂಡ ದಾದ ಮಾಮಿ ತಮ್ಮಲೆ ಮೆಗ್ಗಿ ಪಲೆ ತಗೆದಂಗಡಿ ಬಂದು ಬಾಂಧವೆಲ್ಲ ಮಾತ ಸೇರ್ದು ಖುಷಿ ಟುಪ್ಪುನ ಒಂಜಿ ದಿನ ಜೀವಗು ತಂಪು ತಿಕ್ಕುನ ಮದರೆಂಗಿನ ಕಲ್ಲಡು ಕಡೆದು ಅಂಗೈಗ ದೀಪುನ ದಿನ ಅವ್ವೇ ಮದರೆಂಗಿ. ಅನ್ಸಣ್ಣ ಎಲ್ಲದ ಮದಿಮೆದ ದೊಂಪೊಡು ಮಿನ್ಕೆರೊಪ್ಪುನ ಮದಿಮಲೆನು ಲೆಪ್ಪುಗದ್ದ. ಸೊಪ್ಪ ದೇವರೇ ಈ ಸಾಮಿಯನ್ನು ಮತ್ತ ಪಾಡೊಂದು ಏರೆಗಾವು ಮಾ ಸೊಪ್ಪ ಸೋಮು ಸೋಮು ಒಲ್ಲೆ ಸೋಮು ಎಕಡಿಂಚ ಪಣೊಂದಿಲ್ಲ ದೀಲಾ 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 ಅಂತ. ಈ ಎಕಡಿಂಚ ದೀಪುಣ ತೋಜಿ ಈ ದೀಜಂಡ ಯಾನ್ ಬೇತಕಲ್ಲ ದೀಪ ಏ ಎಲ್ಸಿನಯ್ಯ ಮದ್ರಿಂಗಿ ಹಾಯ್ ಹಾಯ್ ರುಕ್ಮಿಣಿ ಆ, ಎಂಚ ಹಾಯ್ ರುಕ್ಮಿಣಿ ರುಕ್ಮಿಣಿಂದ ಲೆಪ್ಪೆರಬಲ್ಲಿ hi. ಐಟ್ mini mini ಜಾ ಓಲ್ ಮತ್ತ ಮಿನಿ ಮಿನಿ ಬರ್ಪುಣ I car case ಮಲ್ಪೆ ಬಂತೀರು mini mini ಬಚ್ಚು ಅವ ಒಕ್ಕ ಆ ಪಲ್ಲೆಕ ಒಂದು ನವೀನೇರ್ ಬೈಜ್ಯಾರ ಅರೆ ಬರ್ರೆ ಜನ್ಸೇನನ್ ಕಡ ಪದ್ಕೊರಿ ಅವು ಎನ್ನ ಈ ಮದುವೆದ ಮದುವೆಗಿದೆ ಇವೆಂಟ್ ನವೀನನ್ನೇ ಬರುಡಿತ್ತು ಆರಾಂಡ ಪಂಚವರ್ಣದ ಪುಂಚದ ಉಗ್ರ ಪಂಚ ಯಾನ್ಲ ಪನ್ಪೆ ಇಲ್ಲ ಅಂಚ ನೀನನ್ ಕಡಪಡ್ದಿನ ಆ ಈ ಬೈದಿನ ಯಾನ್ ಬೈದಿ ಪಲ್ಲೆಕ ನಿನ್ನ ಪುದಾರು ಮಧುರಿಕ ಕೆಪ್ತಂಡೆ ದೀಮ್ರಾಂಡದ ಗೋಟೆಡ್ಬೋದು ಚಿತ್ರ ತಾಯಿಯ ಈ ತೆಲ್ಲೆ ಪೊಣ್ಣು ಮಾರೆ ಮಧುದಿ ಕಾನ್ ಪೊಣ್ಣು ದಾಯೆ ಬೊಕ ಮಧು ಎಂಜ ಮಧುದಿಕ ಬಂಡ ಮಧುರಿಕ ಎನ್ನ ಪುದರ್ ಮಧುರಿಕ ಪಣ್ಣದು ಮಧುರಿಕನ್ ಎಂಚಿನ ಮತ್ತ ಪುದಾರ ಮಧುದಿಕ ಚೈನಿಗೆ ಏನಿದಿಕ ಎಂಚಿನ ಮತ್ತ ಪುದಾರ ಒಂಜಿನ ಅಂದಾಜು ಆಪುಜಿ ಹ್ಮ್ ಹ್ಮ್ ಆವಡ್ ಅತ್ಯ ರುಕ್ಕು ಹಾ. ಮುರಣಿ ಮುಟ್ಟ ಎಲ್ಲಿ ಎಲ್ಲಿ ಅಂಗಿ ಪಾಡೊಂದು ಬಲಿ ಬರೋಂದಿತ್ತ ಇಲ್ಲಿದ್ದಾನೆ ನೆಲ್ಲ వచ్చిನ ಉದ್ದದ ಅಂಗಿ ಪಾಡೊಂದು ಇಂದುವಾ ಇಂದು ಅಂದ ಎಡ್ಡೆ ಆಪು ದಾಪಣಿಗೆ they. ಇದು ಎಲ್ಲ ಮಧ್ಯಮೇಕಲು ಅಂದ್ವಿ ಐಗಿನ ಮದ್ರಂಗಿಗೆ ಪ್ರಾಕ್ಟೀಸ್ ಇಂದ ಎಲ್ಲ ಮದಿಮೆದವಳು ಮದಿಮೆದವಳು ಕವರ್ ಕೊರ್ನಾಕ ಫಿರೋಡ್ ಒಂಜನ ಪೊಂಜೋ ಗೋಣಿ ಬತ್ತೊಂದು ಕವರ್ the ವಚ್ಚ I ಕೊಂಚ ಎಕ್ಸ್ಟ್ರಾ ಜನ ಬಚ್ಚ ನೆಟ್ ಅಂಡ ರಗಾಲೇಜಿ ಕವರ್ ನಿಜ ಬತ್ತೊಂದು ಅಂಚ ಎಲ್ಲ ಮದಿಮೆಗು ಕಾಂಡೆ ಏನ ಮದಿಮೆ ಉಂಟದ ಸುರುಕೆ ನಾನು ಬೇರೆ ಗುರುಕಿರಣ್ ಪಾತಿರ್ದಿತ್ತೇವೆ ಸುರುಕು ಫಸ್ಟ್ ಟೈಮ್ ಕಿರಣ್ ಗುರುಕಿರಣ್ ಪಾತಿರ್ತೀರ ಆರ್ ಪಂಡೇರು ಯಾನು ಈ ನನ್ನ ಈ ನನ್ನ ಮದ್ವೆ ಪಂದು ವಾ ಗ್ಯಾರಂಟಿ ಐಕೆ ನಾರಗೆ ಒಂಜೇ ಪಾತಿರ ಬನ್ನಿ ಯಾನು ಅಂಗನಾರ್ದ ಸಜ್ಜಿಗೆನೆ ಬಿಡ್ತಿದ್ದಿ ಇರೇನು ಬಿಡುವೆ ನಾನು I ರಪ್ಪ ಹೊತ್ತೊಂಡೆ ಯಾರು ಬೊಕ್ಕ ಎಲ್ಲ ಮದಿಮೆಗು ಕಾಂಡೆ ಎನ್ಮ ಗಂಟೆಗು ಡಿಬ್ಬನ ಬಾರ ಡಿಬ್ಬನ್ ದೊಟ್ಟಿಗೆ ಬಸು ಓ ಮಹೇಶ್ ಅಕ್ಲೆ ಅಕ್ಲೆ ಇತ್ತೆ ಇತ್ತೆ ಭಾರಿ ಡಿಮ್ಯಾಂಡ್ ಉಂಟಾ ಬಸ್ ಅಂಚ ಆವಾವ್ ನು ಅತ್ಯ ರುಕ್ಕು ಎಲ್ಲ ನಿನ್ನ ಮದ್ರಿಂಗಿ ಅತ್ತ ಇನ್ನಿಯತ್ತ ಮದ್ರಿಂಗಿ ಎಲ್ಲ ಮದಿಮೆ ಇನಿ ನಿನ್ನ ಮದ್ರಿಂಗಿ ಅತ್ತ ಅಂದ್. ಮದ್ರಿಂಗಿಗೆ ದಾದ ಮಲ್ಪುನು ಮದ್ರಿಂಗಿನ ಕತೆದು ಮಲ್ಪುನು ಅಂಚ ಅತ್ತಿಯ ಮದ್ರಿಂಗಿನ ಎಂಚ ಸೆಲೆಬ್ರೇಟ್ ಮನ್ಪುನು ಆ ಸೆಲೆಬ್ರೇಟ್ ಆ ಸೆಲೆಬ್ರೇಟ್ ಮಲ್ಪರೆ ಟೆನ್ಷನ್ ಮಲ್ಪೊಡ್ಚಿ ಯಾನಂದ ಎಲ್ಲ ಇನಿ ಮದ್ರಿಂಗಿ ಭಾರಿ ಗಮ್ಮತ್ತಾಪುನು ಎಂಚ ಪನಿಗೆ ಯಾನ್ ಆರ್ಕೆಸ್ಟ್ರಾ ದಕ್ಲೆ ಬಂತೆ ಆರ್ಕೆಸ್ಟ್ರಾ ದಕ್ಲು ಏರ್ ಏರು? ಬೇತೇರ್ಲತ್ ಆರ್ಕೆಸ್ಟ್ರಾ ದಕ್ಲು ಬೇತೇರ್ಲತ್ ಯಾನ್ ದುಂಬು ಲವ್ ಮಲ್ತೊಂತಿನ ಮೂಜ್ ಜನ ಅವೇ ಟೀಮುಡು ಯಾನಿತ್ತೆ ಅವೇ ಆರ್ಕೆಸ್ಟ್ರಾ ಮೂಜಿ ಜನ ಯಾನ್ಲೆತ್ತೆ ಟೀಮುಡು ಅವೇ ಮೂಜ್ ಜನ ಯಾನ್ ಲವ್ ಮಲ್ತದೆ ಅಕ್ಲೇನ್ ಪೂರ ಕಾಸು ಮುಂಡೆ ಮುಚ್ಚಾದು ಅಕ್ಲೇನ್ ಪೂರ ಲಾಸ್ ಮಲ್ತದೆ ಇತ್ತೆ ಇತ್ತೆ ಯಾನ್ ಮದಿಮ್ಯಾರ ಬಿದಾರ್ದಿನಿ ಏರೇನು ಏರೇನು? ಏರೇನು ಮದ್ಮ್ಯಾರ ಏರೇನು? ಬಿದಾರ್ದಿನಿ ಅಲ್ಲ ಏರೇನು? ಬೇರೇನತ್ತ ಹೆಂಗ್ ಮದ್ಮ್ಯಾಕ ಬಂಗಾರದ ಕೂಲಿ ಮಲ್ಪ ಬಂತೀರ್ ಅಂತ ಅವು ಸೈಯಡ್ ಎಂಕ ಮದಿಮೆ ಎಲ್ಲ ಮದಿಮೆದ ಕೆಲವರು ಪಾಪ ದೂರ ದೂರದ್ದು ಬರ್ರೆ ಆಪುಚಿ ನಮ್ಮ ದೇಶದ ಪ್ರಧಾನಮಂತ್ರಿ ವಿಶ್ ಮಲ್ತಿರು ಮದ್ಮೆ ಮದ್ಮೆಗಾರ ಬರ್ರೆ ಆಪ್ಜದ ವಿಶ್ ಮಲ್ದಿರ ತುಲಾ ಇನಿ ರುಕ್ಮಿಣಿನ ಮೆಹಂದಿ ಅಂಚಾದು ಇನಿ ಮೂಲು ಬಾರಿ ಮಲ್ಲೊಂಜಿ ರ್ಯಾಲಿ ಉಂಡು ಅಂಚ ಯಾನು ಬರ್ರೆ ಆವೊಂದಿಜ್ಜಿ ಎಂಕ್ ಯಾನು ಮುಲ್ಪರ್ದೆ ವಿಶ್ ಮಲ್ತೊಂದುಲ್ಲ ಅಲ್ಲ ಅಂಚ ಆರ್ಲ ವಿಶ್ ಮಲ್ತೊಂದಿಲ್ಲ ಬೊಕ್ಕ ನಮ್ಮ ಅಮೆರಿಕದ ಅಧ್ಯಕ್ಷರು ಟ್ರಂಪ್ ನಿಜವಾದ ಟ್ರಂಪ್ ಬರೋಡಿತ್ತೇನೆ ಆರ್ ಬರೋಂದಿಜ್ಜೇರ್ ಆರ್ ಬರ್ರೆ ಆವೊಂದಿಜ್ಜಿ ಬಂದ ಆರೆಂ ಕೊಂಜಿ ಮದ್ಮೆದನಿ ಗಿಫ್ಟ್ ಕೊರೊಂದಿಲ್ಲ ದಾದಾ ಐನ್ ಎಚ್ ಪಿದ ಪಂಪು ಮೋದಿನ ಮದ್ವೆ ಬರ್ಪುಜೇರು ಆರ್ಲ ಎಲ್ಲ ಗಿಫ್ಟ್ ಕೊರೊಂದಿಲ್ಲ ದಾದಾ. ಮೋದಿ ಎಲ್ಲ ಗಿಫ್ಟ್ ದಾದಾ ದಾದಾ ಪದ್ನಾಜ್ ಕಿತ ಗೋಧಿ ಇತ್ತ ನೀನು ನವೀನ ಕಡಪಡಿನತ ಅಂದಂದು. ನವೀನ ಕಡಪಡಿ ಒಕ್ಕ ಒಟ್ರಾಸಿ ಎನ್ನ ಮದ್ರಂಗಿ ಬರೋ ಲಗಡಿ ಪೆರಲ್ಲಿ ಆರು ಆರು ಕಡಪಡಿ ಒಕ್ಕ ನೀನು ಚೂರು ಟೇಸ್ಟ್ ಮಾಡ್ಕೊ ಆರು ಬೈದ್ ನಿಂಗೆ ಚೂರು ಧೈರ್ಯ ಇತ್ತು ಈ ಬೈದತ್ತ ಇತ್ತ ಮದ್ರಂಗಿ ಬೈದಿನ ಸಭಿಕರು ಬರೋ ದೂರ ದೂರ ಒಳ್ಳೆ ಎಂಚ ಲೆಪ್ಪು ಹಾಕ್ಲಿ ಅಕ್ಲೇನಾ ಆಕ್ಲೆ ನಿಂಚ ಲೆಪ್ಪು ಆ ಕೈತರಿ ಕರ್ಗಲ್ಲ ಕಾಯನಗ ಬರ್ಗಳ್ಳ ಪೂಪನ ಗುಪ್ಪು ಕರ್ಪೂರನ ಪಾದನ ಗೊಡ್ಮರ ಗೊನನ ದಡನ ತುಂಬಲ ಕೂಟನ ನೆಕ್ಕಿದಡು ದಾನ ಜಾಲ ಪಾದನಗ ದೆಂಬಲಿಗ ಪಾಪವನ ಗುರು ಗಂಜದ ಕಲೆ ಮಾಜನ ದಂಟದ ಮದ್ಮಲನಗ ಬಳ್ಳಮಲ್ಲ ಸುಲ್ಲಮಲ್ಲ ಒಂದ್ ಜಾನಗ ಆಟದ ಅಮ್ಮಾಸ ಸೋಣದ ಸಂಗಾತಿಗ ಬಾಜದಿತ್ತಿ ಬಲಿ ಮೂಜದಿತ್ತಿ ಬಲಿ ಕೊಂಡು ಪೊಲ ಬಲಿಂದ ಅರಕದ ಒಟ್ಟೆ ಒಡ್ಡ ಮಾಯಣದ ಮೋಂಟು ಜಲ್ಲಡು ಪೊಟ್ಟು ಕಟ್ಟಿ ಪಡಿ ಬಜಿಲ್ಲ ಬಲಿದ ಕೊಟ್ಟಗ ಗೊಂಡು ಪೂ ಕಟ್ಟದ ಬಲ ಬಲಿ ಆ ಊರ ಪೊಲಿಕೊನಲ್ಲ ಈ ಊರ ಬಲಿಕೊಲಿನ ಬಲನಿಂದ್ರ ಬಲವಲಿಂದ್ರ ಬಲವಲಿಂದ್ರ ಈ ನವೀನ ಸರಿ ಕೇಂದ್ರ ಬೈದ್ನತ ಮದ್ರಂಗಿದಾನೆ ಆತ ಈವೆಂಟ್ ದೀಪಾವಳಿ ದತ್ತ ಎಂಚಿನ ಮಾತ ಇತ್ತೆ ಆರ್ಕೆಸ್ಟ್ರಾ ಇತ್ತೆ ಆರ್ಕೆಸ್ಟ್ರಾ ಉಂಡು ಅವ ಇತ್ತೆ ಅಕುಲು ಏನನ್ ದುಂಬು ಲವ್ ಮಲ್ತಂತ್ರ ಮೂರು ಜನಕ್ಕೆ ವಿಷಯ ಗೊತ್ತುಂಡ ಎನ್ನ ಮದ್ರೆ ಹೆಂಗಿದ್ದು ಗೊತ್ತಿಜ್ಜಿ ಯಾನ್ ಬೇಟೆ ಹೊಸ ನಂಬರ್ ಕಾಲ್ ಮಲ್ತೀನಿ ಒಕ್ಕನಿಗೆ ಪೊನ್ನುಲ್ನ ಗೊತ್ತಿಜ್ಜ ಮದ್ಮೆ ಕೂಡ್ಲೆ ಮದ್ಮೆದಾನಿ ಆನೂಲ್ ಪೂರ ಗಡ್ಡ ತೆಪ್ಪುವೆ ಪೊನ್ನುಲ್ ಮಾತ ಪರ ಸಿಮ್ಮುನ್ ತೆತ್ತಾಕ್ವೆ ಅಂಚ ಯಾನ್ ಸಿಮ್ಮು ದಕ್ಕ ದಕ್ಕ ದಕ್ಕದು ಹೊಸ ನಂಬರ್ ಅಕ್ಲೆ ಕಾಲ್ ಮಾಡ್ತೀನಿ ಅಂಚ ಕುಳಿತು ಭಾರಿ ಇಂಟ್ರೆಸ್ಟ್ ಆರ್ಕೆಸ್ಟ್ರಾ ಬರೋದಿಲ್ಲ ಗೊತ್ತಾನದ ಈ ಒಂಜಿ ಜನಕ್ಲೆ ಒಂಜಿ ರಡ್ಡು ಪಾತೆರ ಪನ್ ಇದು ಆರ್ಕೆಸ್ಟ್ರಾ ಬರ್ಪೇರು ಒಂಜಿ ರಡ್ಡು ಪಾತೆರ ಪನ್ ಯಾನಿತ ರಡ್ಡು ಪಾತೆರ ಆ, ರಡ್ಡು ಪಾತೆರ ಪನ್. ಪದ್ರಾಡು ಕಂಡಾದ ಸರ್ವ ವೃದ್ಧಾಪಡ ದೇವರನ್ನು ಪ್ರತಿಷ್ಠೆ ಮನ್ಪೊಂದು ಧರ್ಮ ಸಂರಕ್ಷಣೆ ನಿರ್ಧಾರ ಮಲ್ಪದು ಕುಟುಂಬದ ಜಾಗ ನಲ್ಪಾದು ಧರ್ಮದ ಜಾಗ ಧರ್ಮಸ್ಥಳ ಪನ್ಬೋಣ ಲಿಂಗ ಸ್ಥಾಪಕೆ ಧರ್ಮ ರಕ್ಷಕೆ ಅಪದ್ಬಂಧವೆ ಅಣ್ಣಪ್ಪೆ ಮನ್ಪಿನ ಪುತ್ರರಂದಿ ಒಂದು ಜಗತ್ತಿಗೆ ಜಪ್ಪಿಂಚಿತ ಕಾಲ ಅವ್ಯ ಪ್ರಕಾರ ಕಳ್ಳಮಂಚಾತೋದ್ಭವಾಯಿ ಮುಡಾಯ್ ಬಾಕಿ ಲಿಂಗಾಯ್ ಬಾಕಿ ಲೆತ್ತದ ಕಾರ್ಯಕ್ರಮ ಜತ್ತ ಪಿದಣ್ಣಂಚೆ ಉಳ್ಳಾಲ್ಕೆ ಬಂಡೆ ಎದದ ಬಂಡೆ ಪಟ್ಟದ ದೈವ ಪನ್ಪೊಂಡ ಹಲವಾರು ಕಡೆ ಕೆಲವಾರು ಕಡೆ ಕೆಲವಾರು ಪುಂಚ ನಿರ್ಧಾರ ಮನ್ಪದು ಕಾಪು ಕಲ್ಯಾಣಗಳ ಬರ್ಪುಂಚ ಸರ್ವ ಸಿಕ್ಕರೆ ಮೆಗ್ದಿ ಹಾಗೆ ಜುಟ್ಟು ಜುಟ್ಟು ಪತ್ತಲ ಒಂಜು ಕನ್ನಡ ಜೋಡಿ ಪತ್ತಾಳ ಪಣಿ ಬಲಿ ನಿಯಮದತ್ತ ಬರ್ಪು ಶಕ್ತಿ ಈ ಅತ್ತನ ಬೇತಾರ ಬುಡಗಟ್ಟ ಬರ್ಪು ಪೂರ್ತಿಗೆ ಹೇಳ್ಕೊಂಡಿದ್ದೇವೆ ಶ್ರೇಷ್ಠ ದೇವತೆ ಮಂತ್ರ ದೇವತೆ ಸತ್ಯ ದೇವತೆ ಬರ್ತೇಳು ಬರ್ತೆ ಯಾವ ಇತ್ತೆ ಅಂದ ಕರೆಕ್ಟ್ ಗೊತ್ತಾನ ದಾದಾ ನಿನ್ನ ನವಿನೇರೇ ಕಡ ಪೂರ್ತಿ ಹೌದು ನಮ್ಮ ಚೂರು ಫ್ರೆಶ್ ಅಪ್ ಹಾಕ ಅವ. ಇನ್ನ ಮೇಕಪ್ ಮತ್ತ ಚೂರು ಫೋನ್ ಗೊತ್ತಾನದ ಎನ್ನೈಟ ಕುಜಲ್ ಮತ್ತೆ ಕಟ್ ಮಲ್ಪರ ಬಂತೀನಿ ಅಲ್ಲಿಗೆ ಬ್ಯೂಟಿ ಪಾರ್ಲರ್ ಕಟ್ಟೆ ಮಲ್ಚಲ್ ಅಲ್ಲಿ ಹಬ್ಬ ದೇವ. ಸಾಕಣಪ್ಪ. ಎಂಚಿನ ರಶ್ ಇದೆ ಬಣ್ಣಗ ದೇವರೇ. ನಮ್ಮ ಕೊಂಜಿ ಎಲ್ಲ ಶೋಭುಕ್ಕಾತನಪ್ಪ. ಶೋಭುಕ್ಕಾತನೆ ನಿಗಳ್ಳ ಪಾಸ್ಪೋರ್ಟ್ ಉಂಡತಾ? ಉಂಡು. ಪಾಸ್ಪೋರ್ಟ್ ಉಂಡತಾ? ಶೋವೋಲು ಬೆಳ್ತಂಗಡ್ಡಿ. ಬೆಳ್ತಂಗಡ್ಡಿ K S R T C ಪೋಯರಪ್ಪ. ದಯ್ಯ ನವಿನೇರಿಗೆ ಆನೇರು ಪೊನ್ನೇರು ಗೊತ್ತಾಪುಜಿ. ಅಂದ. ಆರಿನ ಬಿರಾವುಡೆ ಬರ್ಪಿ. ಎಂಚ? ಆರಿನ ಬಿರಾವುಡೆ ಬರ್ಪಿ. ಆರ್ ಈ ಸತಿ ನಿನ್ನ ಬಿರೋಡು ಬರೋದಿಲ್ಲರಾ? ಅಂದೆ. ಹೋಯ್ ಸತಿ ಎನ್ನ ಬಿರೋಡು ಬರೋದು? ಉಸ್ಸಪ್ಪ ಎಂಕಲ್ ಒಂಜಿ ಆರ್ಕೆಸ್ಟ್ರಾ ಅಂತ ಟೀಮಿ ಅಂದಪ್ಪ. ದಾದೆ ಗೊತ್ತುಂಡಿ? ದಾದೆ? ಒಟ್ರಾಸಿ ಆರ್ಕೆಸ್ಟ್ರಾ. ರಾಶಿ. ಬೊಕ ಯಾನ್ ನೆಟ್ಟು ಮೈನ್ ಸಿಂಗರಿ ಬೊಕ ಯಾನ್ ಉಡೆ ಪೋಂಡಲ ನನ್ ಎಲ್ಲಿ ಪದ್ಯ ಉಂಡು. ಯಾನ್ ಎಲ್ಲಿ ಪುನಗ ಮಾತ ಪದ್ಯ ಪಣೊಂದಿತ್ತೆ ಗೊತ್ತಾ? ಈ ಎಲ್ಲಿ ಒಪ್ಪುನಗ ಪದ್ಯ ಬರಂತಾನ ಅತ್ತಿದೆ ಈ ಸುರೂಕ್ ಎಲ್ಲಿ ಒಪ್ಪುನಗ ಸುರೂಕ್ ಬಂತನ ಪದ್ಯವು ಪನ್ಪೆ. ನಿನ್ನ ಸಾವ ಅವು ಪದ್ಯನ ಬೊಕ? ಅವು ಮಾತ ಜೋಕುಲು ಬುಳಿಪುನಂತೆ. ಬೊಕ ಇಂಕ ಎಲ್ಲೆ ಬಿರುದು ಕೊಡ್ತೇನೆ. ಎಂಚ? ಬಿರುದು ಕೊಡ್ತೇನೆ. ಓ ಬಿರುದು. ಪಚಿತ್ತ ಬಾಲೆ. ಎಂಚ? ಪಚಿತ್ತ ಬಾಲೆ. ಈ ಪಜತ್ತ ಬಾಲೆನ? ಬೊಕ? ಈ ಪೆಜತ್ತ ಬಾಲೆ. ಈ ಅತ್ಯ ಶೋಭುಕ್ಕಾತದ ಶೋಭುಕ್ಕ ಅಮೌಂಟ್ ಐತೆ. ಐನೂದು. ಉರಿ ಉರಿಯಾಗ? ಅತ್ತೆ. ಬೊಕ? ಮೂರ್ ಜನಕ್ಕೆ. ಹೇ ನಿಂಗೆ ಸ್ವಯಂದ ಸ್ವಯಂದ ವಸಲಾಪುಡ ನಂಗೆ. ಸರಿ. ನಮ್ಮ orchestra team the rate 20,000. 20,000? 20,000. ಅತ್ತೆ ನಿನ್ನೆ ಏತು ರೇಟ್? ಎನ್ನ ಡೇ ಅಂಡ 10 ನೈಟ್ ಅಂಡ 15. ಎಂಜಿನ? ಆರ್ಕೆಸ್ಟ್ರಾದ ಕಾಸು ಬಕೊಂಡತ ಯಾನ್ ಊಟಿ ಮದಿಮೆ ಸಾವು ಸುಡುಗಾಡು ಬೋರೆ ಗೊತ್ತಿಜ್ಜಿ ಅಲ್ತ ಜನಕ್ಕೆಲ್ಲ ಒಂಜೇ ಚೊರಯ. ಆಂಟಿನ ಓಡು ಆಂಟಿನ ಓಡು. ನಿಕುಲು ಎಂಚಿನ ಪಾತೆರ್ ಬಿಡ್ತಿ ಒಂಜಿ ಟ್ಯಾಮ್ ಉಡಿ ಯಾನು ಪಂತನ ಪದ್ಯ ಪುರ ಎಂಚಿನ ಉಂಡು ಯಾನು ಪಂತನ ಪದ್ಯಗೂ ಒಂಜಿ ಸಾರ ಜನ ಲಕ್ಕುದುಂತ ಅಂಚಿನ ಪದ್ಯ ಸಾರ ಜನ ಲಕ್ಕುದುಂತಿಲ್ಲ ಚಿತ್ತ ಪದ್ಯವು ಮರ್ರಿ. ಜನ ಗಣ ಮನ ಅದಿನ ಐಕ್ ಮಾತೆಲ್ಲ ಲಕ್ಕುದುಂತೀರ. ಅವು ಪದ್ಯನ? ಬೊಕೆಂಜಿನ? ಅವು ರಾಷ್ಟ್ರೀಯ ಗೀತೆ. ಏ ಇತ್ತೆ ಅವು ನಮ್ಮ ಟೀಮ್ ಒಂಜಿ ಸಿಂಗರ್ ಇತ್ತೊಲ್ತ ಆಲು ಸೂರ್ಪನಕಿ ಆಲು ಬರ್ಪೊಲ್ತ. ನಿಖಿಲ್ ಪಂಡ ನಂಬಾಯರಪ್ಪ. ದಾನೆ? ಅಲ್ಲಿಗೆ ಹುಷಾರಿಜ್ಜತ. ಏನಿದೆ? ಅಲ್ಲ ದುಂಡಿ ರಡ್ಡಿ ಕೆಜಿ ಕಫ. ದ್ಯಾವ ರಡ್ಡಿ ಕೆಜಿ ಕಪ್ಪನ? ಅಂದೆ. ಓ ರಾಮ ದೇವ ಐಕ್ಯ ಪನ್ಪುನು. ಎಂಜಿನ? ಐಕ್ಯ ಪನ್ಪುನು. ಎಂಜಿನ? ದೇವರು ಉಲ್ಲೇರ್ ಪನ್ಪುನು ಐಕ್ಯ. ದಾಯಕ ಮೇ? ತುರಿ ದಾಯಕ ಬಂಡ. ಅಲ್ಲ ದೊಂಡೆಡಿ ಏತ್ ಕೆಜಿ ಕಪ್ಪುನು? ರಡ್ಡಿ ಕೆಜಿ ಕಪ್ಪ. ಆರ್ಕೆಸ್ಟ್ರಾದವ್ರು ನಂಗೆ ಕಾಸು ಏತ್ ಕೊರ್ಪು? ಐನೂದು. ಅಯ್ಯೋ ರಾಮ ದೇವ ರಡ್ಡು ಕೆಜಿ ಕಪ್ಪ ಮಾರಂದ ಒಂಜಿ ಮೂಜೆ ಸಾರದ ಎಕ್ಕಂದ. ಅಲ್ಲ ದೊಂಡೆಡುಪ್ಪುನಿ ರಡ್ಡಿ ಕೆಜಿ ಕಪ್ಪ ಕೊಡ್ಡೆದ ನೆಯ್ಯತ್ತು. ಅತ್ತಮೆ ಈ ಉಳ ಪದ್ಯ ಬಂತಿಜನ? ಈ ಪದ್ಯ ಓ ಬಂತಿಜನ? ರಾಮ ದೇವರೇ ಗಮತ್ ಗೊತ್ತಿಲ್ಲ ಒಂಜಿ ಪ್ರೋಗ್ರಾಮ್ ಫೋನಗ ಅಕುಲು ಪೂರಾ ಪನ್ನಿ ಎಂಕ್ಲೆ ಗುರು ಕಿರಣ್ ಬೋಡು ಗುರು ಕಿರಣ್ ಬೋಡು ಯಾನ್ ದಾದ ಮಲ್ಪುನು ಅಡೇಗೆ ಐಡಿಯಾ ಮಲ್ತುನು. ಎಂಚ? ಗುರು ಕಿರಣ್ ಲೆಕ್ಕ ಸೊರ ಬತ್ತಿಜಿಲ್ಲ ಆರ್ ಲೆಕ್ಕ ಒಂಜಿ ಕೂಜಲ್ ಒಂದು ಬತ್ತಿ ಖಾಲಿ ಈತೆ ಉದುದು ಬನ್ನಿ ಕೊಲ್ಲೆ ಖಾಲಿ ಕೊಲ್ಲೆ ಒಡೆ ಕೊಲ್ಲಿ ಎನ್ನ ಟೋಪನ್ ಅವಲ್ಲಿ ಇನ್ನಿತ ಫಂಕ್ಷನ್ ನಮ್ಮ ಶಿಸ್ತು ಬದ್ಧವಾದ ಮಲ್ಪೋಡ ಶಿಸ್ತು ಬದ್ಧವಾದ ಪೊಣ್ಣು ಆತ ಶೋಕ ಡೆಕೋರೇಷನ್ ಮಲ್ತಿಪ್ಪಿರತ ಡೆಕೋರೇಷನ್ ಮಲ್ತು ಪೆರಂಜಿನ ಲಾರಿಯ ಪೊಣ್ಣನ್ನು ಮೇಕಪ್ ಮಲ್ತಿತ್ತೇರ್ ಪನ್ ಮೇಕಪ್ ಶೋಕು ಈ ಪದ್ಯ ಮನುಡು ಯಾ ಪದ್ಯ ಅನ್ಪೆ ಈ ಇದಾದ ಮಲ್ಪ ಯಾನು ಪದ್ಯ ಯಾನ ಪದ್ಯ ಅನ್ಪೆ ಯಾನ ಪದ್ಯ ಯಾನ ಪದ್ಯ ಅನ್ಪೆ ಸರಿ ಸರಿ ಅಪ್ಪಡೆ ಯಾಲ್ ಬನ್ನಟನ ಪದ್ಯ ಅನ್ಕ ಅಪ್ಪ ಸರಿ ಅಪ್ಪನ ಸರಿ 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 ವಿಠಲ ಶೂರ ಮರುವೈ ಮಗ ಧೀರ ಉಗುರುಡು ನೆಲಗೀರ ಕುಲಶೇಖರ ನಂಗು ತಮುಳು ನಿಂಗಡ ನಿಂಗು ತುಪುಡ ನುಂಗಡ ಏ ಪದ್ಯ ಚೇಂಜ್ ಪದ್ಯ ಚೇಂಜ್ ಮೋಸಗಾತಿಯೇ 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 ಮನದ ದುಃಖ ಹೇಳಲು ನಾ ಹಾಡುತ್ತಿರುವೆನು ಇತ್ತ ನೆಲಕ ಹಾಕಿದ್ರೆ ದೀನಿ ಮದುವೆನಾ ಫಸ್ಟ್ ಟೈಮ್ ಎಂಜಿನ ಗುರುಕಿರಣ್ಣ ಫಸ್ಟ್ ಟೈಮ್ ಒಂಜಿ ಪೊನ್ನನ ಲವರ್ ನಕುಲು ಅಲ್ಲ ಮದ್ರೆಂಗಿಗೆ ಬರ್ತದೆ ಮೂರು ಜನ ಒಟ್ಟೊಟ್ಟಿಗೆ ಬರ್ತದೆ ಒಂದು ಸೆಲೆಬ್ರೇಟ್ ಮಾಡ್ಕೊಂಡು ಬಂದಾಗ life first time ಕುದುರೆ ಸೈತಾತದಿ ಸೈತಾತದಿ ಎಂಗ್ಲೇನ್ ಪೂರ ಲವ್ ಮಲ್ಪೆಲ್ದು ಏನನ್ ಲವ್ ಮಲ್ಪೆಲ್ದು ಮಂಗೆ ಮಲ್ತದೆ ಈತ ನಿನ್ನ ಮದ್ಮೆದ ಆರ್ಕೆಸ್ಟ್ರಾக்கு ಎಂಗ್ಲೇನೇ ಬುಕ್ ಮಾಡ್ತಾರೆ ನೀನಾನು ಲವ್ ಮಲ್ಪೆ ಬಂತಲ್ಲ ದೇವೇರ್ ಲವ್ ಮಲ್ಪೆ ಅಂತ ಬಂದು ಮೋಸ ಮಲ್ತಲ್ಲ ಲವ್ ಮಲ್ತಲ್ಲ ಎನ್ನೆಲ್ಲ ಲವ್ ಮಲ್ತೋಲ್ಯಾ ಎನ್ನೆಲ್ಲ ಲವ್ ಮಲ್ತೋಲು ನಿನ್ನಾನು ಈ ಬೊಗ್ಗಿನ ನಾನು ಒಯ್ತುದು ಲವ್ ಮಲ್ತೀನಿ ದಯ್ಯ ಇದು ಏನಿಗಿದೆ ಮೋಸ ಮಲ್ತ ಏನಕ್ಕೆ ಮೋಸ ಮಲ್ತ ಸೇ ಆ ನೀವು ಲವ್ ಮಲ್ಪನಕ್ಕೆ ಏನ ಪೂರ ಪನೊಂತಾಯಿ ಹಿಂಗ್ ಇಲ್ಲಡಿ ಏರ್ಲಜ್ಜಿರ್ ಬೋರ್ ಆಪುಂಡು ಬಲೆ ಒಂಜಾಟ ಗೊಬ್ಬುಗ ಅಂತ ಎಂಜಿನ ಎಂಜಿನ ಲೂಡ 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 ಯಾನ್ಲ ಫಸ್ಟ್ ಟೈಮ್ ಗೊಬ್ಬುನತ ಲೂಡ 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 ಅಂಚ ಇಂಟ್ರೆಸ್ಟ್ ಬಾರಿ ಖುಷಿ ಇಟ್ಟು ಆತ ಶೋಕುಡು ಪುದ ಇದಾಡ್ದು ಬತ್ತಿತ್ತೆ ಬನ್ನಗ ಖಾಲಿ ಬತ್ತೇನ ನಿಕ್ಕೋಸ್ಕರ ಒಂದು ಈತ ತಿಂಡಿ ಬತ್ತತ್ತೆ ಖಾಲಿ ನಿಕ್ಕೋಸ್ಕರ ಹತ್ತದೆ ನಿನ್ನ ಇಲ್ಲದ ನಾಯಿಗ್ಲ ತಿಂಡಿ ಕನತೆ ಹಾ ಎನ್ನ ತಿಂಡಿ ತಿನ್ನ ನಾಯಿ ಇನ್ನಿಕ್ಲ ಏನಂತೂಲಗ ಬೀಲಾಡ ಉಂಡು ಬೊಕ ಯಾನು ಏನಂತೂದು ಕೂಲಿ ಆಡವ ಬಲೆ ಬಲೆ ನಾನು ಓಡಿಪುರಲೆ ತಂದು ಪೋತೆ ತಣ್ಣೀರು ಬಾವಿಗೆ ಬಿರಲೆ ತಂದು ಪೋದು ಏತು ಸಾರಿ ನಾನು ಪೊಯ್ಯಡ್ ಕುಲ್ಲದ ಗೊತ್ತುಂಡ ಒಂಜಿ ಮಲ್ಲ ಮರತಾಡಿಟ್ಟು ಎಂಕುಲ್ ರಡ್ಜನ ಒಕ್ಕುದುನ ಪೊಯ್ಯೇತಾವು ಅವೇ ಪೊಯ್ಯಡಿ ಎನ್ನ ಇಲ್ಲದ ಒಂಜಿ ಗೋಡೆಗೆ ಸಾರ್ನೆ ಆತನು ಗೊತ್ತುಂಡೆ ಬಲೆ ಲವ್ ಕಟ್ಟ ಪೋದು ತೂಪೆ ಮರ ಇಂಚೊಂಡು ಇದಾದ ಮಲ್ತಾ ಐಕ್ ಮನೆ ದಿಂಜ ಸರ್ತ ಮಲ್ತೆ ಎಂಕುಲ ಮೋಸ ಬಂದಂದೆ ಮುಚ್ಚಾಯತ್ತ ಮುಂಡೆ ಅಲ್ಲಿನ ಫಿಗ್ಮಿದ ಕಾಸುನು ಕೊನ್ನದುನ್ನತ ಏರೇರು ಎಂಕ್ ಲಾಸ್ ಮಲ್ತು ಬಾರ್ದು ಅಂದ ಬ್ಯಾಂಕ್ the 2 lakh loss ಮಲ್ತು ದದೆ ಇನಿಕ್ ಜುಮ್ಕಿ ಬೋಡು ಜುಮ್ಕಿ ಬೋಡು ಬನ್ನಗ ಎನ್ನ ಇಲ್ಲದ ಕುಮ್ಕಿ ಜಾಗನ ಮಾರ್ದ ನಿಕ್ಕಿ ಅನ್ ಜುಮ್ಕಿ ಅವು ಸೈಯಾಡು ಅಮ್ಮ 100 ರೂಪಾಯಿ ಅರಿಕು ಕೊಡ್ತೀನ ಕಾಸುನು ಮೊಬೈಲ್ಗೆ ರೀಚಾರ್ಜ್ ಮಲ್ತೀನಿ ಪುಂಡಿ ಪೇಪರ್ ಮೇನ ಜೋರಲ್ಲಿ ಅಂಡಲ್ಲ ಪುಂಡಿ ಮಲ್ಲ ದಾಯ್ದೆ ಮೋಸ ಮಲ್ತ ದಾಯಿ ಮೋಸ ಮಲ್ತಾಯಿ ಅಯ್ಯೋ ದೇವ ಯಾರು ಏತ ಆಸೆ ಬಲ್ತದೆ ಬೀಚಿ ಬೋಡು ಬೀಚಿ ಬೋಡು ಬಣ್ಣ ಪಿಳಿಂಬೂರು ಬೀಚಿಗೆ ಪೋಯೆ ಪಿಳಿಂಬೂರು ಬೀಚಿ ಪಿಳಿಂಬೂರು ಬೀಚಿ போದು ಪೊಯ್ಯದ ರಾಶಿಟ್ಟು ಕುಲ್ಲಗೈ ಪಂಡ ಕುಲ್ಲ ಚಡಿ ತಿನ್ನೋಡು ಕುರ್ಲರಿ ಕುಲ್ಲ ಕುಲ್ಲರಿ ಅದಕ್ಕೆ ಯಾರು போದು ಆ ನೈಕಾದ್ರೆ ಕುಲ್ಲರಿನ ಕೈಕ್ ಪಾರ್ತು ಬಾಯಿಗೆ ಪಾಡಿಯದೆ ಅವಲಿದೆ ಈ ದೇವ ನದೇ ಯಾನ್ ಇಲ್ಲಡ್ ಬೇಜಾಡು ಪುರ ಒರಿಗೆ ಪುರಗ ನಿನ್ನ ಬಗ್ಗೆ ಒಂಜಿ ಪದ್ಯ ಬರುತ್ತೆ ಕೂಡ ಪದ್ಯಲುಂಡ ಪದ್ಯ ಜೀವಕ್ಕಿಂತ ಹೆಚ್ಚು ಪ್ರೀತಿಸಿದಾಕಿ ಕೈಯ ಕೊಟ್ಟಳೆಲ್ಲ ತನ್ನ ಪ್ರಾಣವ ಪಣಕ್ಕೆ ಇಟ್ಟು ತಾ ಪ್ರಾಣ ತೆತ್ತಳಲ್ಲ ಹುಡುಗಿ ಸತ್ತೇ ಹೋದಳಲ್ಲ ಹುಡುಗಿ ಮರ ಕಚ್ಚಿ ಹೋದಳಲ್ಲ 9 ತಿಂಗಳು ಬಗ್ಗೆಗೆ ಇಟ್ಟು ಗಟ್ಟಿ ಮಾಡಿದೆಯಲ್ಲೋ ಅದನ್ನು ಭೂತಾಯ್ದ ಕೈಪಲ್ ತಿಂದು ಅವಳು ನಿನಗೆ ಖಾಲಿ ಮುಟ್ಟೆ ಇಟ್ಟಲಲ್ಲೋ ಆ ಮುಟ್ಟೆ ತಿಂದು ನಾನು ಚಟ್ಟೆ ಆದೆನಲ್ಲೋ. ನೀ ಎಂಚಿನ ಹಿಂಗ್ ಮೋಸ ಮಲ್ತತ್ತೆ ನಿಕ್ಕೆ ಅಪ್ಪಗ ಪಂಡೆನ್ ಬಲ್ಲಿಪುಗ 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 ಈ ಕೇಂಡನಯ ನಿಕ್ಕೆ ಎನ್ನೊಟ್ಟಿಗೆ ಬಲಿಪೇರೆ ಮನಸ್ಸಿತ್ತನಾ? ನೀ ಬಲಿಪೇರೆ ಮನಸ್ಸಿತ್ತನ ಎನ್ನೊಟ್ಟಿಗೆ ಬಲಿಪೊಚ್ಚಿ. ನಮ್ಮ ತುಳುನಾಡದ ಕಂಬಳದ ಎರುಕ್ಕುಳ ಪಿರೋಡ್ ಬಲಿ ಸಾಧನೆ ಬಿತ್ತು ಸಾಧನೆ ಅವನು. ನೀ ಶ್ರೀನಿವಾಸ್ ಗೌಡ್ರು ನಮ್ಮ ವಿಶ್ವ ದಾಖಲೆ ಮಾಡ್ತೀನಿ ಹುಸೇನ್ ಬೋಲ್ಟ್ ಅರ್ನ ರೆಕಾರ್ಡ್ ನಾರು ಹಾಕುದು ಇನ್ನಿ ವಿಶ್ವಡೆ ಪುದಾರ್ ಪಡ್ತಾರೆ. ಒಂಜಿ ಟ್ಯಾಮುಡು ಕಂಬಳನು ಪ್ರಾಣಿ ಹಿಂಸೆ ಅವು ಹಿಂಸೆ ಪನೊಂದು ಕಂಬಳದ ಬಗ್ಗೆ ವಿರೋಧ ಮಲ್ತೊಂದು ತಿನ್ನಕುಳು ಅವಲೇ ಉಳ್ಳೇನು. ಅಂಡ ಕಂಬಳನು ಪ್ರೀತಿ ಮಲ್ಪನಕುಳು ದಾಖಲೆ ಮಿತ್ತು ದಾಖಲೆ ಮಲ್ತೊಂದು ವಿಶ್ವ ವಿಶ್ವಡೆ ಪುದಾರ್ ಮಲ್ತೊಂದು ರೆಕಾರ್ಡ್ ಮಲ್ತೊಂದು ಉಳ್ಳೇನು. ಮಾರ್ಲೇಲಕ ಓಡೆ ಬಲಿಪು ಎನ್ನೊಟ್ಟು ನಿಕ್ ಲವ್ ಮ್ಯಾರೇಜ್ ಎಡ್ಡೆನ ಅರೇಂಜ್ ಮ್ಯಾರೇಜ್? ಮಾರ್ಲೇಲ ಲವ್ ಮ್ಯಾರೇಜ್ ಎಡ್ಡೆನ ಅರೇಂಜ್ ಮ್ಯಾರೇಜ್? ಇತ್ತಗೆನ್ನೇನು ಲವ್ ಆಯ್ ಬೊಕ್ಕ ಇತ್ತನಕ್ಕೆ ನೋಡಿ ಮಾಡ್ಲೇಲಕ ಲವ್ ಮ್ಯಾರೇಜ್ ಎಡ್ಡೆನ ಅರೇಂಜ್ ಮ್ಯಾರೇಜ್ ನಾನು ಪನ್ಪೆ ನಿನ್ನ ಪುಣ್ಣನ ಈ ಮಾಲ್ತದ ನಿಕ್ಕ ಸಾಂಕೇರ ತೀರುಂದಾಂಡ ಲವ್ ಮ್ಯಾರೇಜ್ ಎಡ್ಡೆ. ನಿನ್ನ ಇಲ್ಲದ ಕುಲ್ದು ಅಕುಳು ಸಾಂಕೇರ ಇತ್ತಂಡ ಅರೇಂಜ್ ಮ್ಯಾರೇಜ್ ಎಡ್ಡೆ. ಲವ್ ಬಂಡ ಇರ್ನ ಪ್ರಕಾರ ದಾದಿ ಲವ್ ಬಂಡ ಇರ್ನ ಪ್ರಕಾರ ದಾದ ಲವ್ ಲವ್ ಬಂಡ ಉಂಡತ್ತ ಒಟ್ಟೆ ಚಟ್ಟಿ ಇತ್ತಿಲ್ಲ ಗಾಳಿ ಬರ್ಲಾಗ ಸೋಕ ಏನ ತೂಪೇರ್ ಮನ್ಪುಲ ಬೋಡಿಗೆಲ್ಲ ಮಾರಿ ಎಂಗ್ಲೆಂಡ್ ಮೂಜನ ಮೋಸ ಮಲ್ತ ಸಮ ಲೂಟದ ಜೀವನ ದೆತ್ತ ಈತ ಬೇತಕ್ಲನ ಮದುವೆ ಅಪ್ಪನ ಸರಿಯಾ ನು ಅನೈತಿಕ ಸಂಬಂಧ ಆಪುಜದೆ ಅನೈತಿಕ ಸಂಬಂಧ ಆಪುಜದೆ. ನೈತಿಕ ಸಂಬಂಧಗಳ ಅನೈತಿಕ ಸಂಬಂಧಗಳ ವ್ಯತ್ಯಾಸ ಗೊತ್ತಿಲ್ಲ. ನೈತಿಕ ಸಂಬಂಧ ಪಂಡ ದಾದ ಇಂಬೇನ ಬೋಡಿದ ಇಂಬೇಡ ಪನ್ಪುನ್ ಪೋದು ಬಲಿ. ಅವು ಅನೈತಿಕ ಸಂಬಂಧ ಪಂಡ ದಾದ ಇಂಬೇನ ಬೋಡಿದ ಇರಡ ಪನ್ಪುನ್ ಆರ್ ಪೋಯರ್ ಈರ್ ಬಲೆ. ಅಂಚ ಎನ್ನ ಅನೈತಿಕ ಸಂಬಂಧ ಅಂತ ವಿಷಯ ಆರ್ಕೆಸ್ಟ್ರಾ ನಮಕ್ ಎಲ್ಲ ಆರ್ಕೆಸ್ಟ್ರಾ ಲವ್ ಬ್ರಾಂಡ್ ಏನು ಮರ್ಯಾದೆ ಇದ್ದಿರ್ತಾರ ಲಗಡ್ ಮಲ್ಲೆಜ್ಜಿ ಆಂಡಲ್ ಯಾರು ಪನ್ಪುನ್ ನಿಕುಲ್ ಬೈದಿನ ಬೈದಾರ್ ತೊಂದರೆ ರಡ್ಡು ಉಂಡುದು ಆರ್ಕೆಸ್ಟ್ರಾ ಮಲ್ತು ಪೋಲೆ ಎಲ್ಲ ಮದ್ಮೆಲ್ಲ ನಿಕುಲೆ ಒಂದು ಇನಿ ಮದ್ರೆಗೆ ಬೈದಾರ್ತ ಮದ್ರೆಂಗಿಡ್ ಸಾಂಗ್ ಬಂದ್ರಲ್ಲ ಎಲ್ಲ ಮದುವೆ ಸಾಂಗ್ ಬಂದ್ರಲ್ಲ ಫಸ್ಟ್ ನೈಟ್ ಅವು ನಿಕುಲ ಅವಾರ್ ಕೂಲಿ ಮಾರ್ಲೇಕ ಎಲ್ಲ ಮದ್ರೆಂಗಿದವಳು ಆರ್ಕೆಸ್ಟ್ರಾ ಪಡು ಮೂರ್ತಿ ಮದ್ಮೆ ಮದ್ರೆಂಗಿದವಳು ಕಾಣತ ಮದ್ಮೆದವಳು ಎಲ್ಲ ಸಾಂಗ್ ಬಂಡು ಆರ್ಕೆಸ್ಟ್ರಾ ಜಾಲಿ ಅವಡು. ಈ ಕರಿಯನಿ ಕಟ್ಟಾಪನ್ ಈ ಯಾನ್ ಕರಿಯಮನಿ ಗಿಚ್ಚನಗವನ್ ಮಾರಿ ಗಿಚ್ಚಾರೆಚ್ಚಿ ಗಿಚ್ಚಾರೆಚ್ಚ ಗಿಚ್ಚಾರೆಚ್ಚಿ ತುಲಾ ಕರಿಯಮನಿ ಗಿಚ್ಚವನ ರಟೇ ಸತಿ ಯಾಪುರ ಒರ ಕಂಡನಿ ತೀರ್ಮೋನಗ ಒರ ಮದ್ಮೆ ಅದು ಲಾಸ್ ಅದು ಮುತ್ತುಡುಗೊಂದು ಅಡದಿನಗ ಅಂಚ ಈ ಕರೆಯನ್ನು ಕಟ್ನಾಗ ಈ ಕರೆ ಇಡ್ಚನ ಈ ಉಂಡತ ಏಪ ನೋಡ್ ಗೊತ್ತನ ನಾ ಮದ್ಮೆದ ಅವಳು ಪುರ ತೂತಿಯನೆ ಕೆಲವು ಪೊಂಜನಕಳು ಮತ್ತೆ ಲೇಟ್ ಆಪನ್ ಬಂದು ಚುರುಕು ಖಬರ್ ದಿಯರ ಪೋಪೇರ್ ಈ ಮೇಟ್ ಕೆಲವು ವನಸಕ್ಕೆ ಪೋಪೇರ್ ಈ ಪ್ರಾಯದಾಕಳು ಮತ್ತೆ ನಡುಟು ಫ್ಯಾನ್ that ಕುಲೊಂದು ಅಕಲ ಪೂರ ರಸ್ ಮುಗ್ಗಿಯರ್ ಬಂದಿಚ್ಚ ಕುಲು ಒಲಿಪೆ ಅಪ್ಪ ಅಕ್ಲೆ ಬೋರ್ ಆಪನ್ ಅಪ್ಪಗ ಒನಸ್ತ ಟೈಮ್ ಡಿ ಮಲ್ಪೋಡು ಒನಸ್ತ ಟೈಮ್ ಡಿ ತಾಟ್ ಒನಸ್ ಮಲ್ಪೆ ಒನಸ್ತ ಟೈಮ್ ಒನಸೆ ಮಲ್ಪೋಡು ಬೊಕ್ಕ ಬಾಕಿದ ಕುಲು ಎಲಿಪಸನ ತಿಂಪುನ ಒನಸ್ಸಿ ಪದ್ಯ ಬನ್ನೋಡು ಆ ಟೈಮ್ ಶೋಕದ ಪದ್ಯ ಬನ್ನೋಡು ವನಸು ವನಸು ಮದನಾಂಡು ಈ ಪವನಸು ವನಸ್ತಪಗ ನನ್ನ ಮರಣದ ಪಗೆನ್ನ ಮರಣ ಮರಣ ಎನ್ನ ಕೈಟೆ ಮೆನ ಮರಣ ಮಾರ್ಲೆಲ್ಲ ಅವು ಏತು ಶೋಕದ ಪದ್ಯ ಏತು ಶೋಕದ ಪದ್ಯ ಏತು ಶೋಕದ ಚಂಡಿಗೋರಿದ ಆ ತೆರಿಕೆದ ಬಳ್ಳಿ ದೇವದಾಸ್ ಕಾಪಿಗಾಡ್ ಮಾಸ್ಟರ್ ಪದ್ಯವು ಉದಯ ಉದಯ ಪುಲ್ಯಕಾಂಡೆ ರಾತ್ರಿ ಉದಯ ಎಂಚ ಪುಲ್ಯಕಾಂಡೆ ರಾತ್ರಿ ಉದಯ ನೀಡ್ದಾನ ವನಸೆ ಆತ್ ಆ ಬೊಕ್ಕ ಈ ಅರಿದಕ್ಕನ ನೋಡು ಅರಿದಕ್ಕನ ಎಂಚಿನ ಬನ್ಪರು ದಿಲ್ ಮೇರೆ ದಕ್ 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 ತುರುಕೆನ್ನ ಕಾಸು ದಕ್ ದಕ್ ಆವಡ ಆವಡ ಎಂಟು ಬೈದಾರತ ಬೈದಾರತ ಎಲ್ಲ ಮದುವೆ ಮದುವೆ ದಡ್ಲ ಬರಡು ಶೋಕ್ ಮಲ್ತ ಆರ್ಕೆಸ್ಟ್ರಾ ಮಲ್ತ ಕೊರಡು ಮತ್ತೆ ಬರ್ಪರತ ಏ ಎಂದ್ರೆ ಆರ್ಕೆಸ್ಟ್ರಾ ಪದ್ಯ ಬಂದ್ರ ಬೈದನ ಬೊಕ್ಕ ಪದ್ಯ ಬಂದ್ರ ಬೈದನ ಅದೇ ಏಕುಲದಿಂದ ಮತ್ಮೇಲೆ ಉಂತಾರ ಬೈದನ ಈ ಲವ್ ಬಂಡ ದಾದಂದೆಂದದಿ ಆ ಲವ್ ಬಂಡ ನಿನ್ನಂಚಿತ್ತಗಲೇ ಬಂಡ ವೇಸ್ಟ್ ಅವು ಲವ್ ಬಂಡ ಆ ರಡ್ಡು ಮನಸ್ಸುಲು ಒರೆ ನೊರೆ ಅರ್ಥ ಮಲ್ತೊಂದು ಮಲ್ಪುನವು ಲವ್ ನಿನ್ನಂಚಿತ್ತಾಗ ಪುಣ್ಣಲಿಗೆ ಏನಂಜಿ ಎಲ್ಲಿಯ ಪಾತ್ರ ಬಲ್ಬೇಕೇನು ನಿಗಲು ಲವ್ ಮಲ್ಪುಂದ ಲೈಲಾ ಮಜ್ನು ರೋಮಿಯೋ ಜೂಲಿಯಟ್ ಮುಗ್ಲಿಂದ ಲವ್ ಮಲ್ಪುಲೆ ಅಗಲ ಅಗಲ ಲವ್ ನಾವು ನಿಜವಾದ ಕಡೆ ಮುಟ ಶಾಶ್ವತವಾದಿ ಪುಣ್ಯ ಅತ್ಯ ಈ ಎಂಚಿನ ಈತ ಎಂಕ್ಲೇನು ಮೂಜನಕ್ಕೂ ಕೈ ಕೊರ್ದು ಎಲ್ಲ ಅರೇನು ಮದಿಮೆ ಆಪುನತ ಯಾನ್ ಆರ್ಡ ಪಂಡದು ನಿನ್ನ ಆನೆ ಬರೋನು ಯಾನೆಲ್ಲ ಮದಿಮೆನು ಉಂತಾಯ್ಜಿ ಉಂತಾವ್ನಿ ಆರ್ಡ ನಿನ್ನ ಆನೆ ಬರೋಡು ಪಂಡದು ಆನೆ ಬರೋಡು ಮದಿಮೆ ಉಂತಾವ ಉಂತಾವ ತೆರಿಕುಲು ಮದ್ಮೆ ಉಂತಾವ ಉಂತಾವ್ನಿ ಉಂತಾನಲ್ಲ ಎಂಕ್ ಟೆನ್ಷನ್ ಇಜ್ಜಿ ಉಂತಾನ ಎಂಕ್ ಟೆನ್ಷನ್ ಇಜ್ಜಿ ಆಲ್ರೆಡಿ ಅರ್ನ ಎನ್ನ ಅಕೌಂಟ್ ಗಾರಿ 2.5 ಲಕ್ಷ ಭಾರತ ಆತನ್. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಕಾಮಿಡಿ. ಕಲಾಶ್ರೀ ಕುಡ್ಲ ತೀರ್ಪು ಅಕುಲ್ ಕೊರಕು ನಡೆದು ನಿಕಲ ತೀರ್ಪು ತಿನ್ನ ಕೊರೋಲಿ ಸೊಲ್ಮೆ ಪುದರ್ ಪಲ್ಲಣ್ಣ. ಬಾಮಿತಾ ಶೆಟ್ಟಿ, ನಿರಂಜನ್ ಕೊಂಡಾನ, ಸಂದೀಪ್ ಶೆಟ್ಟಿ ರಾಯ್, ಮನೀಶ್ ಸಿದ್ದಗಟ್ಟೆ, ಸುರೇಶ್ ಶೆಟ್ಟಿ ಬರಪು. ತೀರ್ಪುಗೆ ನಡೆದುಂಬು ಕಂಬಳದ ಬಗ್ಗೆ ಒಂಜಾತ ಪಾತ್ರ ವಾರಿ ಕುಸಿತ ಸಂಗತಿ ಹುಸೇನ್ ಬೋಲ್ಟ್ನ ದಾಖಲೆಯನ್ನು ಪೊಲ್ತಿನಂಚಿತ್ತಿನ ಮರಣ ಮರಣ ಐಕಾಲ ಕಂಬಳೋಡು ಪೊಲ್ತಿನಂಚಿತ್ತಿನ ಶ್ರೀನಿವಾಸ್ ಗೌಡರು, ಐದು ಬೊಕ್ಕದ ಕಂಬಳೋಡು ಆ ದಾಖಲೆಯನ್ನು ಪೊಲ್ತಿನಂಚಿತ್ತಿನ ನಿಶಾಂತ್ ಶೆಟ್ಟಿ ಆರ್ನ ಬಗೆಟ್ಲಾ ಪನೋಡು. ಐದು ದುಂಬೆ ಕಂಬಳದ ಕಲತ ಹುಸೇನ್ ಬೋಲ್ಟ್ ಪಂಪಿನ ಬೀರ್ದಾಲಿಂದ ತಂದಿನಾರು ಆನಂದೆರು. ಕುಡಂಜಿ ಸಂಗತಿ ಮನೋಡಾಯನ ಸಂಗತಿ ಕಂಬಳದ ಕಲಟ್ಟಿ ಇನಿಕ್ಲ ಎಲ್ಪ ವರ್ಷ ತಿಂಡಲ ನಾರಾವಿದ ಯುವರಾಜ್ ಜೈನ್ ಕಾರಿಗೆ ನೀಕೆ ಪನ್ಪ ಅವೆಲ್ಲ ಪಾಡಂದ ಬಲ್ಬ್ ನಂಚಿತನ ಅದ್ಭುತ ಗೊಬ್ಬಿಲೇರು ಅಕಲೆ ಮಾತೆರಗಳು ಅಂಜಿ ತಾಟಿ ಖಂಡಿತವಾದ ಬೋರ್ಡ್ ಬಂತಲೆ ತೀರ್ಪುಕೆನ್ವೆ ಸುರುಕಾದ ಉಗ್ರೋಣ ಎರಡು ಅನ್ನೋದು. ಕಂಬಳದ ಬಗ್ಗೆ ಬಾತಾರೆ ಮಾತ್ರ ನಿಜವಾದ ಮಸ್ತ್ ಖುಷಿ ಆಪುಂಡು. ನಮ್ಮ ಊರ್ದ ನಮ್ಮ ನಮ್ಮ ಕ್ರೀಡೆದ ಬಗ್ಗೆ ಇನಿ ಜಗತ್ತು ಪಾತೆ ಇರೋದೊಂದೊಂದು ಖಂಡಿತ ಗುರುಣ್ಣ ಅರಿಗೆ ಎಲ್ಪ ವರ್ಷ ಅಂಡ್ ಯುವರಾಜ ನಾರಾವಿ ಒಂದು ಇನಿಕ್ಲ ಬಲ್ತೊಂದುಲ್ಲೇರು ಸಾಧ್ಯನಾ ಬನ್ನಿನ ಪ್ರಶ್ನೆ ಆ ಕೆಸರ ಕಂಡು. ಬೊಕ್ಕ ಕೆಸರು ಕಂಡುಡು ಬಲ್ಪನ ಬಾರಿ ಬಂಗ್ ಅದೇ ಬಣ್ಣಗ ಟ್ರ್ಯಾಕ್ ಅಂದು ಉಪ್ಪುಜಿ ಅಲ್ಪ ದಾದ ಕಲ್ಲುಂಡ ದಾದ ಅನ್ನೋದು ಗೊತ್ತಾಪುಜಿ ಅಂಚ ನಿಜಾದ ಬಂದ್ಬಂದು ಜೀವದ ಹಂಗೆ ಬಿಡ್ದು ಬಲ್ಪೋಡ ಆಪುಣ ಆ ಟೈಮ್ ಹಿಡ್ದು ವಾ ಟೈಮ್ ಹಿಡ್ದು ಅಲ್ಲ ಹೆಚ್ಚು ಕಮ್ಮಿ ಆಪುಣ ಗೊತ್ತಾಪುಜಿ. ಇದಕ್ಕೆ ಕೇನ ಖುಷಿ ಆಪುಂಡು ಅವು ಬಿಡ್ದು. Let's come to the play. Sandeep ಎಡ್ಡೆ ಎಡ್ಡೆ ಉಂಟು ಟೀಮ್ ನಿಕಲ. Thank you sir. Coordination ಎಡ್ಡೆ ಉಂಡು. ನಮ್ಮ ನವೀನರೇನು ಮಸ್ತ್ ಹೈಲೈಟ್ ಮಲ್ತಾರೆ. ಆ್ಯಕ್ಚುಲಿ ನವೀನ್ ನಮ್ಮ ಕುಡ್ಲಾಡು ಬತ್ತಿ ಬೊಕ್ಕ ನವೀನನ್ ತೂದು ಎನಲೆಕ್ಕೋಡು ಯಾನ್ ಜಗತ್ತಡು ವಾವಾ ದೇಶಕ್ಕೆ ಪೋತೇನ ಮಸ್ತ್ ಜನ ಅರೇನು ಇಮಿಟೇಟ್ ಮಲ್ಪೇರ ತುಳುತ ವಾ ತುಳು ಕಾರ್ಯಕ್ರಮ ಪೋಂಡ Kuwait award, Qatar award, Dubai award ಪಾತ್ರನ ಸ್ಟೈಲೇ ಚೇಂಜ್ ಆಗ್ತದೆ. ಇತ್ತ ಎಂಗುಲ್ ಸ್ಟೈಲ್ ಬಂದ್ಪ ಅಲ್ಪ ಸ್ಟೇಜಿಗೆ ಬರ್ತದೆ ಚಾವಡಿಯಿಂದ ಆಂಡ್ ದುಂಬು ಸೊಲ್ಮೇಲೂ ಒಂಜಿ ಪದ್ಯ ಪದ ಬುಂಡ ತುಳುಟ ದಾದ ಪಾತ್ರ ಅಂತ ಬಜಿ ಕನ್ನಡದ ವರ್ಡ್ಸೇ ಕನ್ನಡ ಪದಕ್ಲೇನೆ ಪಾಡ್ದು ಪನಂತೇರು. ಆ್ಯಂಡ್ ಇನಿಕ್ ಪ್ರತಿಯೊಂದು ಜಿ ತುಳು ಕೂಟದ ಸಮಾರಂಭೋಡು ಒಂಜಿ ಮೋರ್ ದೆನ್ 50% ಜನ ನವೀನನನ್ನು ಕಾಪಿ ಮಲ್ಪೇರು. ಅವು ಆ್ಯಕ್ಚುಲಿ ಭಾರಿ ಎಡ್ಡೆ ಬೆಳವಣಿಗೆ ಚೇಂಜ್ ಕೊಂಡು ಬರ್ತೀನಿ. Naveen thank you so much. ನಮ್ಮ ಭಾಷೆಗೆ ಪುದಾರ್ಕೊಂಡು ಬರ್ತಾರೆ. ಯಾರತ್ತು ಗುರು ಎನ್ನಂಚಿನ ಮಸ್ತ್ ಜನ ಒಲ್ಲೇರು ಸುಮಾರು ಜನ ಅಕಲಿಗ್ಲಾ ಅವು ಖಂಡಿತವಾದ್ಲ ಸಂದೋಡ ಆ ಮಾನದಿಗೆ. ಮತ್ತು ಇನಿ ಇಮಿಟೇಟ್ ಮಲ್ತೀನಿ ನಮ್ಮ ಭಾಮಿತಾ ಇರೇನು ಬಾರಿ ಶೋಕ್ ಇಮಿಟೇಟ್ ಮಲ್ತಾರೆ. ಬಂಗಂಡು ಇರೇರ್ದು ಇರೇರ್ದು ಫಾಸ್ಟ್ ಈರೆ ಪಾತ್ರದಾಗ ಎಂಕ್ಲೆಗ್ ಅರ್ಥ ಇರ ಬಂಗಂಡು ಎಂಕ್ಲೆ ಬಂದ್ಪ ಓಕೆ ಒಂತೆ ಅಂಚನೆ ಕೇಂದ್ರ ಅರ್ಥ ಆಪುಜಿ ಒಂತೆ ಒಂಜಿ ರಡ್ಡು ಮೂಜಿ ಸೆಕೆಂಡ್ ತಾಕೊಂಡು ಉಲೈ ಬಯಾರೆ ಮೊಲ್ಲ ಸ್ಪೀಡ್ ಭಾರಿ ಬಂಗಾಡು ಓಕೆ ತುಳು ಭಾಷೆ ಅಂತ ಗೊತ್ತಾಗುತ್ತುಂಟು ಆತೆ ಗೊತ್ತಾಗ್ತೀನಿ. Bhamitha very good job, very good job. ಬಂಗೊಂಡು ಆ ಸ್ಪೀಡ್ ನಮ್ಮ ಭಾಷೆಯನ್ನು ಪಾತಾರೆ ಒಂಜಿ ಮಲ್ಲ ಪ್ಲಸ್ ಇಡೀ ಐಟಮ್ that ಮದಿರಂಗಿದ ಐಟಮು ಐಡ್ದು ಬೊಕ ಆ ಡೈಲಾಗ್ಸ್ ಕೆಲವು ಪೂರ ಬಾರಿ ಆಣಲು ಮದುವೆ ದಪ್ಪ ಗಡ್ಡ ದೆಪ್ಪು ನಮಗಲು ಸಿಮ್ ಕಾರ್ಡ್ ದೆಪ್ಪು ನಾವು ಪಕ್ಕ ಪಣಗ ಪಂಚ್ ಶಾಪಿನ ಡೈಲಾಗ್ಸ್ ಅವು ಪೂರ ಎಡ್ಡಾತಂಡು ಇಡೀ ಇಡೀ ಟೀಮ್ ಎಡ್ಡಾತಂಡು ಐಡ್ದು ಬೊಕ್ಕ ಪೊಣ್ಣುಲು ಆಣುಲಿಗೆ ಮೋಸ ಮಲ್ಪುನ ಅಂದವು it's A common ತೋಜುಂಡು. ಸುರೇಶ್ ಅದ ಬಿಗ್ ಎಡ್ಡಂಡು. ಸೊ it was ಎಡ್ಡೆ ಎಡ್ಡೆ ಇತ್ತು. Actually you got lovely talented members in your team. All the best. Thank you. ಸೋಲ್ಮಲು ವಿಜಯಣ್ಣ. ಇನ್ನಿತ performance I think Babita century ಹಾಕಿದ್ರು ಭಾರಿ ಅರ್ಥ ಆಗ್ತದೆ ಮಾತ್ರ. ಪನ್ನಗ ಏನ ಗುರುನಂಡ ಪಂಡೆ ಜನಕ್ಕೆ ಅರ್ಥ ಆಗ್ತದೆ ಮಾತ್ರ ಅವ್ರ ಟ್ಯಾಲೆಂಟ್ ತುದು ಜನಗಳು ತಾಟಿ ಬಿಡ್ತೀರ ಅಂದ್ರೆ ಮಸ್ತ್ ಖುಷಿ ಆಂಡ್. ಇನ್ನು what is age ಇನ್ನು ಇದಕ್ಕೆ ತೋರ್ಸಂಡ್? 18. Very good, such a young age. ಇದು ತುಳುನಾಡಗ ಫ್ಯೂಚರ್ ಹೆಮ್ಮೆ ಬರ್ಪರ, will feel make Tulunadu proud ಎನ್ನ ಲೆಕ್ಕಡು. Thank you so so I much. Very happy. ನವೀನೇನ ಈರೇನು ತೂದು ಸುಮಾರು ಜನಗಳು ಕಾಪಿ ಮಲ್ದೇರು ಅವು ಈರ್ನ ನಮ್ಮ style. ಆಸೆಲ ಅವೇ ವಿಜಯಣ್ಣ, ನಮ್ಮ ಆಸೆಲ ಅವೇ. ಯಾನ್ ಪಾತಿರ್ನ ತುದು ಕುಡಲಾತ ಜನ ಪಾತಿರಣ ತುಳು ಭಾಷೆ ಅವರು ನಿಜಿಂದ ತುಳು ಭಾಷೆ ನನ್ನ ಕೇಂದ್ರ ದಿಕ್ಕು. ಅಂದ್ ಕರೆಕ್ಟ್. ಅಂದ್ ಮತ್ತೆ ಈ ಸ್ಟ್ಯಾಂಡರ್ಡ್ ಸೆಟ್ ಮಲ್ದಾರು ಇದೆದ್ದು ನನ್ನ ಎಡ್ಡ ಜನ ಬರುವೇರು. ಬರೋರು, ಎಡ್ಡಕ್ಕಲೇ ಬರೋರು, ನನಗೆ. ಇತ್ತ ಸಚಿನ್ ತೆಂಡೂಲ್ಕರ್ ತೂದು ವಿರಾಟ್ ಕೊಹ್ಲಿ ಎಡ್ಡ ಮನ್ಪೇರು, ಗಾವಾಸ್ಕರ್ ಅಂತೂದು ಸಚಿನ್ ತೆಂಡೂಲ್ಕರ್ ಎಡ್ಡ ಮಲ್ದೆ ಅಂಚಿನ. So there is progress. ಅವು ಒಂದು example, live example ಒಂದು. She is for our age, ಆರ್ನ ಆರ್ನ ಆಲ್ನ ಏಜಿಗೆ ಆಲ್ ಬಾರಿ ಎಡ್ಡೆ ಮಂತದುಲ್ಲರು. ಈರ್ನ ಆಶೀರ್ವಾದ ಅಲ್ಲಿಗೆ ಉಪ್ಪಡು ಎಂಕ ಮನಸ್ಸುಂಡು. ಈರನ್ನ ಆಶೀರ್ವಾದ ಸುಮಾರು ಜನಕ್ಕೆ ಉಂಡು, ಸುಮಾರು ಜನ ಈರನ್ನ ಕಾಪಿ ಮಲ್ಪೇರು. So you have set example and standard also. So ಮಸ್ತ್ ಖುಷಿ ಆಪುಂಡು ಈರ್ಲ ಸ್ಟೇಜ್ ಇಡುಲ್ಲ ಅಲ್ಲ ಸ್ಟೇಜ್ ಇಡುಲ್ಲ. Sandeep over all performance was good, like ಇತ್ತು ಪರ್ಫಾರ್ಮೆನ್ಸ್. ಈರ್ನ ಸ್ಟ್ಯಾಂಡರ್ಡ್ ಯಾನ್ ಏಪಲ್ ಅನ್ಪ ಈರ್ನ ಒಂಜಿ ಸ್ಟ್ಯಾಂಡರ್ಡ್ ಈರ್ ಪರ್ಫಾರ್ಮೆನ್ಸ್ ಒಂಚೂರು ಮಿತ್ತು ಬರೋಡು, ಇದು ಚೂರತ್ ಮಸ್ತ್ ಮಿತ್ತು ಬರೋಡು. ಈರ್ನ ಒಂಜೇ ಲೆವೆಲ್ಡ್ ಪರ್ಫಾರ್ಮೆನ್ಸ್ ಉಪ್ಪುಂಡು ಏಪಲ. ಸೊ ಇದೆಲ್ಲ ಅಂಚೆ ಇತ್ತು. Over all team performance was good. Today you looking very cute, ಒಂಜಿ plus point compare to before. ನನಗೆ ಇದು ಪೊರ್ಲು ತೋಜೋರಿ ನೀ ಪೊರ್ಲು ನನಕ. I think that's also very nice and over all good. ಗುರುನ ಪಡ್ಲಕ್ಕನೆ over all ಇಡೀ ಟೀಮ್ ಎಡ್ಡೆ ಮಲ್ತಾರೆ. ನಾ wish you all the best. Thank you. Thank you. ಸೊಲ್ಮೆಲು. ಇತ್ತೆ ಬಲೆ ತೆಲಿಪಲೆ ಎಸ್ ಎಲ್ ಏಲೆತ್ತ ಅಕೇರಿದ ಸುತ್ತು ಬಣ್ಣ ಫೈನಲ್ the ಕಡಿರ ಸಂಚಿ ಸುರುತ್ತ ಸಂಚಿದ ಒಂಜಿ ಪ್ರಧಾನ ಪಾತ್ರ ಮಲ್ತಿನಾರು ಸಂದೀಪ್ ಆರ್ವನಂತಿರ ಎನ್ನ ಮದ್ಮೆ ಅಲ್ಪ ಕುಲ್ದಿರ ಅರಡನಿಗೆ ಏನ್ಗ ಡಾಕ್ಟರ್ ಶಿವಶರಣ ಶೆಟ್ಟಿ. ಫೋಟೋ ತಿಕ್ಕಿನಿ ಸಂದೀಪ್. ವಾಟ್ಸಪ್ ಇತ್ತು ಡಿ ಪಿ. ನಾಡು ನೈಟ್ ಒಂಚೂರು ಹುಷಾರಿಲ್ಲ ಈ ಭೂಮಿ ತನ್ನ ನಾಡ್ನಿ. ಎಂಗ್ಲ ಟೀಮ್ ಉಳ್ಳೇರು, ಎಂಗ್ಲ ನಾಟಕ ತಂಡ ಉಂಡ್ಲೇರು, ಐಟ್ ಟೀಮ್ ಉಳ್ಳೇರು. ಅಂಚ ಟ್ಯಾಲೆಂಟ್ ಮಸ್ತ್, ವೆರಿ ಟ್ಯಾಲೆಂಟೆಡ್. ಅತ್ತ ಈ ಬಜಿ ತುಳು ಪಾತ್ರನಿಗೆ ಇಡೇ ಈ ಕನತಿನ ಅದದು ಬೇತೆ ಎಡ್ಡೆ ಆಕ್ಟರ್ ಬೇತೆ ವಿಷಯ ಇಲ್ಲ. ಓಕೆ, ಎಡ್ಡೆ ಆತಂದು energetic performance. Thank you sir. Continuous punches ಇತ್ತಂದು, rhymes ಪಾಡ್ದು ಜುಮ್ಕಿ ಕುಮ್ಕಿ ಒಂದು ಪೂರ ಇಡೀ ಡೈಲಾಗ್ಸ್ಲ ಭಾರಿ ಶೋಕ್ ಆತನ, ಸ್ಕ್ರಿಪ್ಟ್ಲ ಭಾರಿ ಶೋಕ್ ಆತನ. Thank you sir. ಒಂಜಿ ಸುರೇಶ್ ಅವು ವಾಯ್ಸ್ ಚೇಂಜ್ ಮನ್ಪುನ ಅಗತ್ಯ ಇತ್ತಚ್ಚಿ. ಇನ್ನು ನಾರ್ಮಲ್ ವಾಯ್ಸ್ ಪಾತೆ ಇದ್ದನಲ್ಲ ಅದು ಕಾಮಿಡಿ ಇತ್ತು ಸ್ಕ್ರಿಪ್ಟೆಡ್. ಅವು ದಾದಾ ಆಪುಂಡು ಈ ವಾಯ್ಸ್ ಒಂಚೂರು ಚೇಂಜ್ ಮನ್ಪುನ ಕೆಲವು ವರ್ಡ್ ನಿಂಗದ್ ಬೋಪುಂಡು ನಮಕ್ ಅರ್ಥ ಆಪುಜಿ. Over all very good performance. Thank you sir. Thank you. All the best, all the best. ಸೊಲ್ಮೆಲು. ಅಭಿನವಲ್ತಿನ ಕಲಾವಿದರಿಗಳ ತೀರ್ಪುಗಾರನ ತೀರ್ಪುಗಾರರ ಪ್ರಾಯೋಜಕರಿಗಳ ಮಾತೆರಿಗಳ ಒಂಜೇ ಪಾತ್ರಡು ಸೊಲ್ಮೆನ್ ಪನೊಂದು ಅಕೆರಿದ ಸುತ್ತದ ಕಡೀರ ಸಂಚಿಗೆ ಮುಗಿತಲ ಕೊರೊಂದುಲ್ಲ ಸೊಲ್ಮೆಲು. What a comedy. ನಮ್ಮ TV Facebook page ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ bell icon click ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. Pa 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 pa.